ಮಾರ್ನಿಂಗ್ ಸಂಡೇದ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಒಂಜಿ ಪನೋಡು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸಂಡೇ 19th ಮಾರ್ಚ್ ಗಂಟೆ ಒಂಜಿ 9 ಗಂಟೆ ದಾದನ ಅಂತಲು ಅಲ್ಪ ಗೋಣಿ ತೋಜುಣ ಗೋಣಿನ ಒಂಜಿ ಗೋಣಿದ ಕತೆ ಬಂತೆ ವಿಚ್ ಕೇಂದ್ರ ಜನಕ್ಕಲ್ಲೇ ಗೋಣಿದ ಕತೆ ಬಂತೆ ಗೋಣಿದಾದೆ ಗೊತ್ತುಂಡೆವು ಕಜಾವ್ದಕ್ಕೂ ಒಂಜಿ ವಾರ ದಿಂಚಿ ಬೈದಿದೆ ಸ್ಟ್ರೈಕ್ ಆಗ ಎಂಕಲ್ ಇಲ್ಲದ ಕಜಾವ್ ಫುಲ್ ಜಿಂಜಿದು ಡ್ರೈ ವೇಸ್ಟ್ ಅಂತೆ ಜಾಸ್ತಿ ದಾದಾಂಡಲ ಹಿಂಗೆ ಚತಿನೊಂದು 25 ವೇಸ್ಟ್ ಫುಲ್ ಜಿಂಜಿದ್ ಬಿಟ್ಬಿಡು ಒಂಜಿ ಗೋಣಿ ಕಜಾವ್ ಉಂಡು ಏಪ ಕಣಪೆರ ಗೊತ್ತುಜಿ ಮೇ ಬಿ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೆ ಎಲ್ಲೆಡು ದಿಂಚಿ ಮಂಡೇಡು ದಿಂಚಿ ಬರವೇರು ಮನಸ್ಸು ಚೇಂಜ್ ಮಂತೊಂದು ಸ್ಟ್ರೈಕ್ ಪೂರ ಉಂಟು ಬರವೇರು ತಿನ್ನದ ಕಜಾವ್ ದಕ್ಕುಲು ಬತ್ತಿಜಿಂದ ಮಸ್ತ್ ಕಷ್ಟ ಆವಿ ನೋಲೋಲ ದಕ್ಕರೆಲ್ಲ ಇಜ್ಜಿ ದಕ್ಕುನಾಲ ಎಡ್ಡೆಲ್ಲ ಆತು ಬೊಕ್ಕ ಫೈನ ಪಾಡ್ವೇರು ದಕ್ಕಂಡಲ್ಲ ಬೊಕ್ಕ ಆಕುಲು ಬರ್ಪುಲ್ಲ ಇಜ್ಜಿ ಪಂಡ ಕಜಾವ್ ನಿಲ್ಲಡ್ದು ಒಂದು ಆಲ ಮಲ್ಪುನು ಮಸ್ತ್ ಕಜಾವ್ ಉಂಡು ಸೊ ಗೋಣಿ ನಿಕುಲ್ತು ಏನ ಕಜಾವ್ ದ ಗೋಣಿ ಕಾಂಟ್ ಹೆಲ್ಪ್ ತಾಲ ಮನ್ಪರೆ ಆಪುಜಿ ಅಕುಲು ಬರಂದೆ ಆ ಕಜಾವ್ನು ಸಾಗಿಸ್ಲಿಕ್ಕೆ ಆಗೋದಿಲ್ಲ. ಓಕೆ, ಲಾಸ್ಟ್ ಕ್ರೂಸ್ ವಿಡಿಯೋ ಪಾರ್ಟ್ 2 ಏರೇರು ತೂತುಜಾರು ಮಾತೇನ ಪ್ಲೀಸ್ ಮಿಸ್ ಮಾಡ್ಬಂದೆ ತೂಲೆ ಕ್ರೂಸ್ ವಿಡಿಯೋ ಕ್ರೂಸ್ ಪೋಡ ಬೊಚ್ಚ ಡಿಸೈಡ್ ಮಾಡ್ಕೊಡು ಪಂಡ ನಿಕುಲು ಆ ವಿಡಿಯೋನ ತೋಡು ತೆಪ್ಪಂಡ ಆ ವಿಡಿಯೋಡ ಮಸ್ತ್ ಕಂಪ್ಲೀಟ್ ಇನ್ಫಾರ್ಮೇಷನ್ ಪೂರ ಕೊಡ್ತೆ ಆ ವಿಡಿಯೋಡು. ಸೊ ಅಂಶಾದ ಮಾತೆಲ್ಲ ಮಿಸ್ ಮಾಡ್ಬಂದೆ ತೂಲೆ ಓಕೆನಾ. ಸೊ ಇನಿ ಸದ್ಯಗ ಇಂದೆ ಇತ್ತೆ ಅಲ್ಪ ಬಾಜನ ಉಂಡು ಸಾರಿ ಮೂಲ ಕೈ ಸರಿ ಅಲ್ಲೇ ಮೂಲು ಕೋಡೆ ರಾತ್ರಿ ದಿಕ್ಕದಿತ್ತಿನ ಬಾಜನ ಅವೇನು ದೆದ್ದಿಯೋಳು ಬೊಕ್ಕ ಅಲ್ಪ ಸಿಂಕ್ಡ್ ಕಾಂಡೆದ ಬ್ರೇಕ್ಫಾಸ್ಟ್ ಬಾಜನ ಪೂರ ಪೂರ್ದುಂಡು ಅವೇನು ಪೂರ ಇತ್ತೆ ವಾಶ್ ಮನ್ಪೊಡು ಡ್ರೈ ಆದಿನ ಬಾಜನ ದೆತ್ತಿದಿಯೋಡು ಬೊಕ್ಕ ಅಟಿಲ್ದ ಕೋಣೆ ಪೂರ ಕ್ಲೀನ್ ಮಲ್ಪೊಡು ಇದು ಪೂರ ಕೆಲಸ ಉಂಡು. ತನಿಷ್ ನಾನೆಲ್ಲ ಲಕ್ಕದಿಜೆ ಜೈದೆ ಪಡ ಈ ಸಂಡೇ ಫುಲ್ ರಿಲ್ಯಾಕ್ಸ್ ಪಡ ಫೈನಲಿ ಆಯ್ನ ಎಕ್ಸಾಮ್ ಮುಗಿಂಡು ಲಾಸ್ಟ್ ಸಂಡೇ ಬಂದಿತ್ತೆ. ನೆಕ್ಸ್ಟ್ ಸಂಡೇ ನಿಕ್ಕೆ ದಾಲ ಟೆನ್ಷನ್ ಇಜ್ಜಿ ಬೇಗ ಲಕ್ಕೊಡು ಬುಕ್ ದೆತ್ತು ಓದೋಡು ಪೂರ ದಾಲ ಟೆನ್ಷನ್ ಇಜ್ಜಿ ನೀನು ಎಕ್ಸಾಮ್ ಆದಕ್ಕೂ ಆರಾಮ ಅದಪ್ಪೋಲಿ ಏನು ಬಂತೆ. ಸೊ ಅಂಶ ಆಯ್ನ ಡ್ಯಾಡ್ ಎಲ್ಲ ಜೈದೆ ಮಗೆಲ್ಲ ಜೈತಿ ನಾನೆಲ್ಲ ಲಕ್ಕದು ಜೈ ಬೊಕ್ಕ ಕಾಣೆ ಬರ್ಸ ಬೈದನ್ ಗೊತ್ತು ನಾ 7 o'clock ಎಂಕಲ್ಪ ಬರ್ಸ ಬೈದು ನಿಕಲ್ಪ ಬೈದು ನಾ ಇಜ್ಜೊಂದು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಕರೆಕ್ಟ್ 7 o'clock ನಾನೆಲ್ಲ ಲಕ್ಕದಿತ್ತಿಜ್ಜಿ ಟುಡೇ ಸಂಡೇ ಸ್ಕೂಲ್ದ ಟೆನ್ಷನ್ ಇಜ್ಜಿ ಎಕ್ಸಾಮ್ದ ಟೆನ್ಷನ್ ಇಜ್ಜಿ ದಾಲ ಇಜ್ಜಿ ಮೈಂಡ್ ಮಸ್ತ್ ರಿಲ್ಯಾಕ್ಸ್ಡ್ ಉಂಡು ಅವು ಟೆನ್ಷನ್ ಉಂಡು ಭಾರಿ ಮಲ್ಲ ಟೆನ್ಷನ್ ಉಂಟು ಈ ಎಕ್ಸಾಮ್ ಆಯ್ನಟ ಅಮ್ಮನಕ್ಕಲ್ಲ ಎಕ್ಸ್ಪೆಷಲಿ ಮಸ್ತ್ ಟೆನ್ಷನ್ ಒಪ್ಪುನು ಎಲ್ಲ ಅವೇ ಟೆನ್ಷನ್ ಇದ್ದೇ ಇದ್ದಿನ ಫೈನಲಿ ಮುಗಿದಿಡು. ಸೊ ಅಂಚೆ 7 ಗಂಟೆಗೆ ಲಕ್ಕದಿದ್ದಿಜಿ ಯಾನ್ ಕಿವಿ ಕೊಡ್ಪುಂದಾದ ನೀರ್ದ ಶಬ್ದ ಬರೋನುಂಡು ಬೊಕ್ಕ ಗೊತ್ತಾಡು ಬರ್ಸ ಬರೋನುಂಡು ಮಸ್ತ್ ಪೊರ್ತುದಾಲ ಬತ್ತಜಿ ಒಂಜಿ ಓಕೆ ಗುಡ್ ಬರ್ಸ ಒಂಜಿ ಓಕೆ ಪನ್ನೊಲೆ ಅಂಚಿನ ಬರ್ಸ ಬತ್ತದು ಉಂತುಡು ಬಟ್ ಇತ್ತೆ ಪಿರ ಅವೇ ದುಂಬು ಅವೇ ಶೆಕೆ ಬೊಕ್ಕ ಬೈಯಾಗೆ ಇಂಕ ಆಟಕ್ಕೆ ಪೋಯಿರೇನು ಗೊತ್ತುಂಡೆ ಇನಿ ಆಟ ಉಂಡು ಇಲ್ಲದಲ್ಪ ಗ್ರೌಂಡ್. ಸೊ ಅಂಚ ಯಾನ್ ಪೋಂದುಲೆ ಮಸ್ತ್ ಗ್ರ್ಯಾಂಡ್ ಅದು 3 ದಿನ ದಿಂಚೆ ಡೆಕೋರೇಷನ್ ಮಲ್ತೊಂದುಲ್ಲೇರು ಗ್ರ್ಯಾಂಡ್ ಡೆಕೋರೇಷನ್ ಆತುಡು. ಸೊ ಪೂಕ ಅಂದುಲ್ಲೆ ದೇವಿ ಮಹಾತ್ಮೆದ ಆಟ ಏಪಲ ಯಾನ್ ಒಂಜಿ ಸಲ ಫುಲ್ ತೂತುಜಿ ಅವೇನು ತೂವೋಡು ಒಂದು ಎನ್ನದೆ ಹೊರ ತೂತೆ ಫುಲ್ಲು ಪಡುಬಿದ್ರಿಡು ಹೊರ ಇನ್ನು ಚಿಕ್ಕಪ್ಪ ಮಲ್ಪಾದಿತ್ತೇಳಿ ದೇವಿ ಮಹಾತ್ಮೆದ ಆಟ ಬಟ್ ಅವೇನು ನೆನಪಿಜ್ಜಿ ನಪ್ಪಗ ಹೈಸ್ಕೂಲ್ದು ಅದನ್ನ ಇತ್ತೆ ಕಾತ್ ನೆನಪಿಜ್ಜಿ ಇತ್ತೆ ತೂವೋಡಿಂಕ್ ಯಾನ್ ಎನ್ನು ಅಂಚ ಪೋಪುನು ಬೊಕ ಲಕ್ಕೊಂಡ್ ಬರ್ಪುನು ಇಲ್ಲಡು ಅದು ಬೇಲೆ ಉಂಡದು ಅದನ್ನ ಅಂದು ಎನ್ನದು ಬೊಕ ಸೀದಾ ಲಕ್ಕೊಂಡ್ ಬರ್ಪುನು ತೂಕ ಈ ಸಲ ಆಂಡ ಫುಲ್ ತೂಪೆ ಎನ್ನ ಪ್ರಕಾರ ಜನ ಫುಲ್ ಜಿಂಜುವೇರು ಅಂದು ಹಾಪುನು ಚೇರ್ ಕುಲ್ಲರ್ ತಿಕ್ಕುಂಡು ಐದು ಜಾಂದಲು ಡೌಟ್ ಉಂಡು ಬಟ್ ಲೆಟ್ಸ್ ಸಿ ಪೋಂಡ ಏನೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾಡ್ವೆ ಯಾನ್ ಫುಲ್ ತು ಏನೋ ಇಜ್ಜೆ ನಾವೇನು ಪೂರ ಪನ್ಪೆ ಬೊಕ್ಕ ಐ ಡೋಂಟ್ ನೋ ಈ ವಿಡಿಯೋ ಯಾನ್ ಶೇರ್ ಮನ್ಪೇನಾ ನೆಕ್ಸ್ಟ್ ವಿಡಿಯೋ ಶೇರ್ ಮನ್ಪೇನಾ ಗೊತ್ತುಜಿ ಬೊಕ್ಕ ಪಾರ್ಟ್ 2 ಕ್ರೂಸ್ ವಿಡಿಯೋದ ಪಾರ್ಟ್ 2 ವ್ಯೂಸ್ ಕಡಿಮೆ ಆನಾಗ ಒಂಚೂರು ಡಿಮೋಟಿವೇಟ್ ಆಯೆ ಎಂತಾವೆ ಮಲ್ಪೋಡು ವಿಡಿಯೋ ಅಂಚ ಪೂರ ಉಂಡು ದಟ್ಸ್ ವೆರಿ ಕಾಮನ್ ಅತ್ತೆ ಬಟ್ ಹೆಂಗೆ ಚೆನ್ನ ವೈಟ್ ಸಾಮಾನ್ಕಿ ಮುಸುಂಟು ಸರಿ ಡಿಯರ್ ಕೂಲಿ ಓಲುಂಡು ಓಲ್ ಐಟ್ ಪಂಡ ಶೂ ಸ್ಟ್ಯಾಂಡರ್ಡ್ ಐ ವಾಂಟ್ ಟು ಓಲು ಅವಳು ಪಂಡ ತೆಕ್ಕೊಳ್ಳಿ ಬ್ರಷ್ ಅಯ್ಯಬ್ಬ ಓ ದೇವಾ ಯಾನ್ ಹಿಡಿ ಚಂಡಿ ಯಾನ್ ಬತ್ತಿನೆಕ್ ಬ್ರಷ್ 2 times a day brush with Colgate ting
ಎಂಚಿ ಕರ್ಮ ಮಾರೆಯ ಮೊಕ್ಕಲ್ ಒಂಜಿ ಮೀನ್ ಪದ ಜನಕ್ಲೆ ಡ್ರೆಸ್ ಮನ್ಪುನ ಆಂಡ ಕೂಲಿ ದೆಕ್ಕದು ಉಂಡ ನಮ್ಮ ಫ್ರೆಶ್ ಆಯ ಫ್ರೆಶ್ ಒಂದೇ ನಿಮಿಷ ಕೂಡ ಪಟ್ಟಾದ ದಾಯ್ ಮುಲ್ಪ ಮ್ಯಾಟುಡು ಕುರೆ ಇಚ್ಚಿ ಮಾತ್ರ ಮಾತ್ರ ಮ್ಯಾಟದ ಗ್ರೀನ್ ಕಲರ್ ಮೂಲ ದಾಲ ಇಜ್ಜಿ ಜಾಲಡಿ ಅಂದಿನ ದೆಕ್ಕುವೆ ದಾಲ ಇಜ್ಜಿ ಒಂಜಿ ಚೂರು ಮಣ್ಣಿಜ್ಜಿ ಇತ್ತೆ ಮೀಪನಾಗ ಕಾಲಿ ಖುಷಿನ ಹೇರ್ ಒಂಜಿ ಪೋವೊಂದು ಹೇರ್ ಫಾಲ್ ಐತ ಬ್ರಷ್ ಐತ ಮನಸ್ ದಾದಪನೊಂದೊಂದು ಗೊತ್ತುಂಡ ಇಂಬೆ ಒಂಜಿ ಮೀಪ ಒಂದುಲ್ಲೆ ಆಲೊರ್ತಿ ವಿಡಿಯೋ ಮಂತೊಂದುಲ್ಲಲು ಬರಿಟೊಂಜಿ ಜನಕ್ಕುಲ್ಲೊಂದು ಲಾಟ್ ಬಿಡೊಂದುಂಟು ಬೇಲೆ ಇಜ್ಜಿ ಮಕ್ಕಳಿಗೆ ಏನದೊಂಜಿ ಮೀಪ ಅವನು ಬಿಡ್ಲೆ ಪ್ಲೀಸ್ I don't like bathing. Gagal. ಕುಳು ಮನ್ಪು ಖುಷಿ ಆಯ್ತು ಕುಳು ವರ್ಕುಂಡ ಬಾಯಲ್ಲಿರೋ ದುರ್ನಾತ ಹೋಗುತ್ತೆ ಶ್ಯಾಂಪೂ ಆಡ್ ಇತ್ತೆ ನಾನೊಂಜಿ ದಾದನ ಪೂಜೆ ಒಂದುಲ್ಲೇರು ಕಂಡೀಷ್ನರ್ಗೆ ಉನೇನು ಪಾಡ್ದು 10 ನಿಮಿಷ ಉಂಟೋಡ್ಗೆ ಇತ್ತೆ ತೆಗ್ನೀಯರೇನು ಇಷ್ಟ ಇಜ್ಜತ ಅಂದತ ನಿನ್ನ ಲೆಕ್ಕ ನಿಕ್ಕಲ ಮೀಯರ್ ಇಷ್ಟ ಇಜ್ಜಿ ಪೋರೆ ದಸಿನ ಮನ್ಪುಜ ನಮಗ ನಮನಾಂಡ ಮೀದು ಇದ್ದೇನು ಬ್ರಷ್ ಮನ್ಪಾದು ನೀರು ಬಾರ್ದು ಅಲ್ಪ ಕೊಡದು ದಾದನ ಪಾಡ್ದೇರು ಪರಿಮಳ ಬರ್ಪುಂಡು ಅವು ಸೋಪು ನೆಕ್ಕು ನಾವು ಗೊತ್ತಿಲ್ಲ ನನ್ ಬುಡ್ಲೆ ಮಾರೇರೆ ಯಾನ್ ಪೋಪೆ ಗಾಡಿ ರೋಡ್ ಒಂಜಿ ನಾಲ್ ತಿರ್ಗು ಆಯ್ತು ಫ್ರೆಂಡ್ಶಿಪ್ ಮನ್ಪೆ ಯಾನ್ ಲೈಕಲ್ ನೋಟು ತಿರ್ಗುವೆ ನನ್ ಬುಡ್ಲೆ ಪ್ಲೀಸ್ ರೋಡ್ ಬುಡ್ಲೆ ಐ ಬಿಕಮ್ ಅ ಸ್ಟ್ರೀಟ್ ಡಾಗ್ ಇನ್ನು ನೆಕ್ಸ್ಟ್ ದಾದ ಮಂತೊಂದುಲ್ಲೆರ ದೇವಾ your next tool is ready. Look here. ಅಬ್ಬಾ ಒಂದು ಅದಕ್ಕೊಂದು ಇಷ್ಟ ಡ್ರೈವಲ್ಲಿ ಬೆಚ್ಚ ಗಾಳಿ ಬರ್ತದೆ ಪಾಪ ಮುಸುಂಡು ತುಲಾಗಿ ನಮ್ಮ ಅಂಗಿ ಕೈ ಪೂರ ಕೊರ್ಪುಂಡು ಏರ್ ಡ್ರೈಯರ್ ಅಂದ ಬ್ರಷ್ ಇಷ್ಟ ಇಜ್ಜೈಕ್ ಆಂಡ್ ಕಂಡೀಷನರ್ ಪಾಡ್ದು ನನ್ನ ಬ್ರಷ್ ಮಾಡ್ಬರಕೇನು ಉಂಟು ಒಂದುಂಟುಲಗೆ ಇಂಕ್ಲೈ ಮೀಪುನೇಕ ಸಂಬಂಧನೇ ತುಂಬನೇ ಅಯ್ಯಯ್ಯೋ ಟವಲ್ ಕನಬಲ್ ಆಂಟ ನೀರ್ ಪಾಡ್ದು ಟವಲ್ ಬಂದಾಗ ಗೊತ್ತಾಂಡು ಓ ಫಿನಿಶ್ ಆಣೆಲ್ಲ ಮೀಪುನ ಅವು ರಟ್ಟ ತೂಂಡ ಅಪ್ಪಗ ಡಾಡು ಅಂತ ಆಂಡ್ ಜುಜ್ಜು ಆಂಡ್ Get up. Sit. ಎಲ್ಲ ತಾರೀಕು ಪೂರ್ಣ ದಾಲ ಮಾಪಿಂಗ್ ಡನ್ ಬೈ ತನಿಷ್. ಓ ಮೈ ಗಾಡ್ ನೆಟ್ ಸ್ಕೇಟಿಂಗ್ ಮಲ್ಪೊಲಿ ಮೇನ ಮಾಪಿಂಗ್ ಹೆಂಗ್ ಬರ್ಸಿದ್ದು ಒಂದು ವೇಟ್
Okay, let's end the vlog here. Inita Bele Mantini Tanish. Bye to all. Bye to all. Wait, Baba. Mat paadunda ate waste. Okay, bye. Bye.